विष्णुं जिष्णुं महाविष्णुं प्रभविष्णुं महेश्वरं अनेकरूपदैत्यान्तं नमामि पुरुषोत्तमम्। ओं नमो भगवते वासुदेवाय। ओं विश्वं विष्णुमषट्कारो भूतभव्यभवत्प्रभुः भूतकृद्भूतकृद्भावो भूतात्मा भूतभावनः भूतात्मा परमात्मा च मुक्तानां परमागतिः अव्ययपुरुषः साक्षी क्षेत्रज्ञोऽक्षरेव च योगो योगर्गामेतः प्रधानपुरुषेश्वरः नारसिंहवपु श्रीमान् केशवः पुरुषोत्तमः सर्वशिवस्थानो भूताधीनिद्रव्यः सम्भवो पावनो भक्ता प्रभवः प्रभुरीश्वरः स्वयंभो वसुरादित्या पुष्कराक्षो महात्मनः अनादिहितनो दाता विधाता धातुरुत्तमः अप्रमेयो ऋषिकेशा पद्मनाभो परप्रभुः विश्वकर्मा मनस्तष्टात्सविरोज्वः अग्राह्यस्ताक्षदक्षिणो लोहिताक्षप्रदर्दनः प्रभूतस्त्रिकबुद्धामा पवित्रं मङ्गलं परम् ईशानः प्राणदः प्राणो ज्येष्ठश्रेष्ठप्रजापतिः हिरण्यगर्भो भूगर्भो माधवो मधुसूदनः ईश्वरो विक्रमी धर्मी मेधावी विक्रमक्रमः अनुत्तमो दुरादर्शा कृतज्ञाभितरात्मवान् श्रेयशाचरणं शर्मा विश्वरेता प्रजाभवान् आहसंवत्सरो व्याला प्रत्यया सर्वदर्शनः अजः सर्वेश्वर सिद्धा सिद्धि सर्वादिरच्युतः पुरुषागमेयात्मा सर्वयोगविनिष्ठितः स्वदर्वसुमना सत्या समात्मः संवितः समः अमोघमकरेकाक्षो वृषकर्मा वृषाकृतिः रुद्रो मोजिरा बभ्रो विश्वयोनिषु जीश्रवाः अमृतः शाश्वतस्थानो प्रहारो महातपाः सर्वगः सर्वविद्वानो विद्वद्वेनो जनार्दनः वेदो वेदविदभ्यङ्गो वेदाङ्गो वेदविद्कविः लोकाध्यक्षो धर्माध्यक्षगताकृतः चतुरात्मा चतुर्विवहा चतुर्दुष्ट चतुर्भुजः प्राजिष्णु भोजनं भोक्ता सहिष्णु जगदादिजः अनघोर्येयो चेता विश्वयोनि पुनर्मृतुः उपेन्द्रो वामनप्रांशो रमो रघुतिरोर्जितः अतीन्द्रसङ्ग्रहः स्वर्गो धृतात्मा नियमो यमः येभ्यो जगदायोनि विरहा मातुलो मधुः अतीन्द्रियो महामायो महात्सावो महाबलः महाबुद्धिर्महावीर्यो महाशक्तिर्महातिथिः अनिर्देश्य वपो श्रीमान् मे आत्मा महात्रेदृक् मे स्वातो मे भर्ता श्रीनिवाससतानदिः अनिरुद्धसदानन्दो गोविन्दो गोविदापतिः मरीचितमनो हंसा सुवर्णभुजगोत्तमः
हिरण्यनामहुतपा पद्मनाभा प्रजापतिः अमृत्योदर्वदिक्सिंहः सन्दाता सुकुमारद्यरः गुरो दुर्मर्दनश्चात्रा विद्वदात्मदुरार्यः गुरो गुरुतमो दामः सत्यसत्यपराक्रमः निमिषो निमिषस्रग्भे वाचस्पतिमुदारदीः अग्रणी ग्रामणे श्रीमान् न्यायो नेतासुमीरणः सहस्रमूर्धा विश्वात्मा सहस्राक्षसहस्रपात् आवर्तनो निमिषात्मा संहिता संप्रवर्तनः अहसंवत्सरवो वह्निरनिलो धरणीधरः सुप्रसादा प्रसन्नात्मा विश्वविश्वभुग्विभुः सत्कर्ता सत्कृतदातो जन्मन्नारायणो नरः असङ्ख्येयो प्रमेयात्मा विशिष्टा चित्तगच्युतिः सिद्धार्था सिद्धसङ्कल्पा सिद्धिदा सिद्धिसाधनः विजाहीन्द्रमो विष्णो विषखर्वा विशोदरः वर्धनो वर्धमानश्चाभिषिक्तहुतिसागरः सूर्यो दुर्धरो वाग्मी महीकुरो वसुदो वसुः नैकरूपो
विष्णुपत्ने च धीमहि तन्नो लक्ष्मी प्रचोदयात् एकदन्ताय विद्महे वक्रतुण्डाय धीमहि तन्नो दन्ते प्रचोदयात् गोविन्द गोविन्द ನಾನು ಗೋಪಾಲಕೃಷ್ಣ ಭಟ್ ಮಂದಾರ ಬೈಲ್ದನೆ ನಿವಾಸಿ ಈ ಜಾಗಡೆ ಅನಾದಿ ಕಾಲದಿಂದ ದೇವರನ ಉದ್ಭವ ಲಿಂಗವನಿ ಓಂಕಾರ ರೂಪಡು ಅವು
ಯಾನು 10ನೇ ಕ್ಲಾಸ್ ಇರ್ದು ಪೂಜೆ ಮಂತೊಂದಿಕ್ಕಿನ ದೇವೇರಿ ಅಂಚ 1988 ಚಂದ್ರಾಯ ಭಟ್ ಆರು ಬುಲ್ತ ಪುರೋಹಿತರು ಎನ್ನ ಅಜ್ಜಿಯರು ಆರ್ಲ ಒಂದೇನು ರೀಕನ್ಸ್ಟ್ರಕ್ಷನ್ ಮಂತಿತ್ತೇರು ಪುನಃ ಪುನರ್ ಪ್ರತಿಷ್ಠೆ ಮತ ಮಂತಿತ್ತೇರು ಅಂಡ್ ಅವಳ ಒಂತನೇ ಸಮಯ ಒಂದು 20 ವರ್ಷ ಏನಕ ಆಯ್ತು ಅಂದು ಮುಖಮಂಟಪ ಪೂರ ಹಾಲಾದಿಕ್ಕಿಂದು ಸೋರೊಂದು ದಿಕ್ಕಿಂದು ಅಂದು ಬೊಕ್ಕ ಮುಲ್ಪ ಪ್ರತಿಯೊಂದು ಕಾರ್ಯಕ್ರಮಲ ನಾಗರ ಪಂಚಮಿ ಗೋಕುಲಾಷ್ಟಮಿ ಚೌತಿ ಗಣಪತಿ ದೀದಿ ಚೌತಿನ ಇನ್ನು ಮೆರವಣಿಗೆ ಅದು ಬೊಕ್ಕ ನವರಾತ್ರಿ ಪ್ರತಿಯೊಂದು ಕಾರ್ಯಕ್ರಮ ಶಿವರಾತ್ರಿ ಪ್ರತಿಯೊಂದಿಲ್ಲ ಅವಡು ದಾಪಂಡ ಉಲಾರ್ದು ಬ್ರಹ್ಮ ವಿಷ್ಣು ಮಹೇಶ್ವರ ಸಹಿತ ದುರ್ಗೆನ ಉಬ್ಬವರ ಅಂಚಾದ ಓಲ ಸೇವೆಲು ಅತನ ಪರ್ಬಲು ಅವ ಆಪುಜಿನ್ ಪಂಡ್ರೆ ಮಾತಲ್ಲ ಅವ್ರು ದೀಪಾವಳಿಲ್ಲ ಪ್ರತಿಯೊಂದಿಲ್ಲ ಅವರಿತ್ತಂడి ದುಂಬು ಭೂಮಿ ಮಾತ ಇತ್ತಂದು ಗೇಣಿ ಬರೋಂದಿತ್ತಂದು ಆ ಮೂಲಕ ನರಪುಡ ಒಂದು ಎಕ್ಕಲ ಹಿರಿನಕ್ಲಿತ್ತೆ ಬೊಕ್ಕ ಪೂರ 1972 ಬೊಕ್ಕ ಪೂರ ಕೈದಾಂಡೆ ಅಜಿ ಎಂಕಲ್ಲ ಐನು ಬಾಲ ಐನು ಇಲ್ಲದಕ್ಕಲ್ಲ ದೇವಸ್ಥಾನ ಇತ್ತಂడి ಮಂತೊಂದಿತ್ತ ಸುಮಾರು 2011 ಮುಟಲ ಮಂತೊಂದಿತ್ತ ಬೊಕ್ಕ ಒಂಜಿ ಆಯ್ನಗ ಪೂರ್ಣ ಜೀರ್ಣಾವಸ್ಥೆಗೆ ಬರ್ತಂದೆ ಜೀರ್ಣಾವಸ್ಥೆಗೆ ಆಯ್ನ ಜೀರ್ಣೋದ್ಧಾರ ಆವಡು ನಾನೆ ಏಕೆ ಪ್ರಶ್ನೆ ಅಂತ ಈನಾಗ ಆವಡೇ ಬತ್ತಿನ ಬೊಕ್ಕ ಸುಮಾರು ಮಗ್ಲೆ ಮಾತ ಸೇರ್ಸಂದು ಪುಷ್ಪಾರ್ಚನೆ ಮಂತದ್ದು ಸುರುಟು ಊರ್ದಾಕ್ಲೆ ಮಾತ ಸೇರ್ಸ ಪುಷ್ಪಾರ್ಚನೆ ಮಂತ ಪುಷ್ಪಾರ್ಚನೆದ ಎಡ್ಡೆ ಒಂಜಿ ಪ್ರಸಾದ ಪಂಡ ಎಂಕ್ ದೇವೇರ ರೂಪಡು ಎಂಗ್ಲ ಲಕ್ಷ್ಮಣ ದೇವಾಡಿಗೆರು ಬಂದು ಆರು ಬೈದೇರು ಆನೆರ್ ದೀನಿ ಒಟ್ಟಲ್ಲ ರಾತ್ರಿ ಎಂದಿಜ್ಜಿ ಪಗಲೆಂದಿಜ್ಜಿ ಎನ್ನ ಒಟ್ಟುಗ್ಲ ಎತ್ತೇರು ಇತ್ತೇಗಲ್ಲ ಅವು ಎಂತೇ ದುನ್ನಪ್ಪಾಡು ಏತೆ ಕಷ್ಟ ಇಪ್ಪಾಡು ಆರು ಐನು ಪೊರ್ಲುಡೆ ನೆರೆ ನಿಮ್ಮಂತೊಂದು ಪುಳ್ಳೇರು ಮಾತೆಲ್ಲ ಎಡ್ಡೆಡು ತೆಕ್ಕೊಂದು ಒಂಚೂರು ನಮ್ಮ ಇಲ್ಲದುಲೆಯೇ ಸಮಸ್ಯೆ ನೂದುಂಡು ಅಂಚಲ್ಲ ಮಾತೆಲ್ಲ ಒಟ್ಟಿಗೆ ತೆತ್ತಂದು ಹೋಗೊಂದುಲ್ಲೇರು ಅಂಚ ಪೂಜೆ ಮಂತೊಂದು ಇತ್ತಿನ ದೇವಸ್ಥಾನ ಮೂಜಿ ಪೊರ್ತು ಪೂಜೆ ಏನಂದ್ರ ಇತ್ತೆ ಅರ್ಚಕ ರಂಗನಾಥ್ ಭಟ್ರು ಪೂಜೆ ಮಂತೊಂದು ಉಳ್ಳೇರು ಮೂಲು ದೇವರನ್ನ ಸಾನ್ನಿಧ್ಯೋಡು ಬತ್ತ ಊರ ನಟ್ಟಂಡಲ್ಲ ದೇವರ ನಡಪುಡ ಆದು ಕೊಡ್ಪೇರು ರಂಗಪೂಜೆ ಹೆಚ್ಚಾದ ವಿಶೇಷವಾದ ಮಂತ್ಪುನಂಚಿನ ರಂಗಪೂಜೆ ಸೇವೆ ನಡತ್ತೊಂದುಂಡು ಅಂಚನೆ ತಿರುಪತಿದ್ದು ವೆಂಕಟರಮಣ ದೇವರ ಮೂರ್ತಿ ಬೈದನ್ ಐಕ್ ಅಲ್ಪ ಅಕ್ಲ ಕೊರ್ನಗಲ ಅಧ್ಯಕ್ಷರ್ಲ ಎತ್ತಿರ ಆ ದಿನತ್ತು ಸಾಕ್ಷಿ ಅದು ಬನ್ನಗ ಬಾರಿ ಬಂಗಾಂಡೆಗ್ಲ ದೇವರಲ್ಲಿ ಎತ್ತೊಂದು ಬರೋಣ ಸುಲಭ ದೇವರು ಬತ್ತಿಜಿರು ಬತ್ತಿ ಬೊಕ್ಕ ಕೈಕಿ ದಿಕ್ಕಿ ಬೊಕ್ಕ ಅಕ್ಲ ಬಂದೇರು ಮುಲ್ಪ ಕಲ್ಯಾಣ ಮೂರ್ತಿಗೆ ಕಲ್ಯಾಣೋತ್ಸವ ಆಗಬೇಕು ಒಂದು ಅಂಚ ಆ ಕಲ್ಯಾಣೋತ್ಸವ ಅವಡು ಪಂಪಿನ ಒಂಜಿ ಮಲ್ಲ ಖರ್ಚಿದ ಸಾದಿ ಬೊಕ್ಕ ಎಂಚೆ ಮನ್ಕೊಂಡು ಬಂದ ಒಂಜಿ ಉದ್ದೇಶ ಏನಾಗ ದೇವರ ಒಂಜಿ ಪ್ರೇರೇಪಣೆ ಕೊಡಿಯರು ಕೋಟಿ ತುಳಸಿ ಅರ್ಚನೆ ಆವಡು ಕೋಟಿ ತುಳಸಿ ಅರ್ಚನೆ ಶುರು ಮಂತದ 2018 ಅಷ್ಟಮಿ ದಾನಿ ಶುರು ಮಂತಿದ್ದೀನಿ 2018 ಅಷ್ಟಮಿ ದಾನಿ ಶುರು ಮಂತಿದ್ದೀನಿ ಅದು ಇನ್ನೀಕ್ 93,40,40,000 ದೇವರೆಪ್ಪ ನಾನು ಒಂಜಿ 7 ಲಕ್ಷ ಅಂಚಿ ಬಂದು ಆವರೆಪ್ಪ ಕೋಟಿ ತುಳಸಿ ಅರ್ಚನೆ ದೇವರ ಅರ್ನ ಪಾದಾರದಿಂದ ಬಿದ್ದು ವೇರು ಮನ್ಪಿನ ಒಂಜಿ ವಿಶ್ವಾಸ ಉಂಟು ಸಂಕಲ್ಪ ಮಂತಿನಿಗೆ ಒಯ್ಲ ಕೈ ಬಿಡ್ತಿದ್ದಾರೆ ಅಂಚ ಮಾತೆಲ್ಲ ಭಗವದ್ಭಕ್ತಿಯರು ಬರೊಂದುಲ್ಲೇರು ಅಕ್ಲಕ್ಲ ಅರಿಷ್ಟಲ ಪೂರ ದೂರ ಆವಡು ಅಕ್ಲ ಮನಸೋಬಿಷ್ಟ ಅಕ್ಲಗೆ ಸಿಕ್ಕಡೆ ಬಂದು ಎಂಕ್ಲೆ ಸದಾ ದೇವರ ಪ್ರಾರ್ಥನೆ ಅನ್ಕೊನು ಒಂದೊಂದು ಮಲ್ಲ ಕ್ಷೇತ್ರ ಆದ ಬೆಳಗೋಡು ದುಂಬುರ್ದಿಂಟಿ ಇತ್ತಿನ ಕ್ಷೇತ್ರ ನನ್ನ ಬೆಳಗೋಂದು ಪೂವಡೆ ಸೂರ್ಯಚಂದ್ರಾದಿ ಕಾಲೆ ಮುತ್ತಲ ಬೆಳಗಡೆ ಪಂಪಿನ ಅಂಚನೆ ಮಾತೆರಗ್ಲ ಆಯ್ತಾ ದೇವದೇವ್ರ ಅನುಗ್ರಹಾಡು ದೇವರನ ಅನುಗ್ರಹಾಡು ಮಾತೆರಗ್ಲ ಎಡ್ಡ ಆಡು ಬೊಕ್ಕೊಂಜಿ ಪನೋಡು ಐದಕ್ಕೆ ಸಾದಿಯೇ ಇತ್ತಿಜಿ ಮಾರ್ಗನೇ ಇತ್ತಿಜಿ ಜಾಗ ಅದು ಬೋರ ದೇವಸ್ಥಾನದ ಬೇಲೆಗಳು ಜತ್ ಲೆಕ್ಕನೆ ಒಂಜೊಂಜಿ ಆವೊಂದು ಬರ್ತೀನಿ ನುಮ್ಮುದ್ ನೆಕ್ ಬರ್ರೆ ಮಾರ್ಗಲ ಎತ್ತಿ ಜಾಲ ಎತ್ತಿಜಿ ಅಂಚ ಅಕ್ಲೆ ಎಂಗ್ಲ ದೇವಸ್ಥಾನದ ಭೂಮಿ ಆಂಡ್ಲ ಐನು ಡಿಕ್ಲರೇಷನ್ ಪೋತಿನ ಅಕ್ಲು ನಾನ್ಯು ದೇವಾಡಿಗ ಯಮುನಾ ದೇವಾಡಿಗ ಅಕ್ಲುಗ ಕೊಡ್ತೇರು ಅಂಚಿರ್ದು ಮಂಜುನಾಥ ಶೆಟ್ಟಿಗಾರ ಬೊಕ್ಕ ಮುಂಡಪ್ಪ ಶೆಟ್ಟಿಗಾರ ಅಕ್ಲು ಕೊಡ್ತೇರು ಆ ದಾಲ ಅಕ್ಲಿಗೆ ದಾಲ ಕಾಸಲ ಕೊಡ್ತೀವಿ ದಾಲ ಕೊಡ್ತೇವೆ ಅಕ್ಲು ದೇವರ ಮಿತ್ತು ಬೀತಿಡೆ ತೇನ ಕೊಡ್ತೇರು ಅಂಚ ಅಕ್ಲೆಗ್ಲ ಇನಿಕ್ಲ ಯಾನ ಕೃತಜ್ಞ ಆದೋಲ್ಲ ಆಯ್ದ ಅವರು ಈ ಜಾಗಡೆ ಒಂಜಿ ಮಾರ್ಗ ಅಂದ ಆತನೆ ಅಂಚನೆ ಡೆವಲಪ್ಮೆಂಟ್ ಆತನೆ ಇದಕ್ಕೆ ಈ ಜಾಗ ಊರು ಅಭಿವೃದ್ಧಿ ಆತನೆ ಅಂಚನೆ ಮಾತೆಲ್ಲ ಎಡ್ಡ ಆವಡನ್ ಮಂಕಿನ ಮಾತ್ರ ಎಂಗ್ಲ ಮಾತ್ರ ಆಶಯ ಅಂಚನೆ ಮಾತೆಲ್ಲ ಸೇರ್ದು ನಡಪುಡ ಆವಡು ಮಾತೆಲ್ಲ ಬರೋಡು ಮಾತೆಲ್ಲ ಒಟ್ಟಿಗೆ ಸೇರ್ದು ಅಂಚ ಮುಲ್ಪ ಪಂಚಸೇವೆ ಎಂದೀತೆ ಎಂಕಲ್ ಪ್ರತಿ ಪಂಚಮಿ ದಾನಿ ನಾಗನ ತಂಬಿಲ ಹಾಪುಂಡು ಬೊಕ್ಕ 2ನೇ ಶನಿವಾರ ಶನಿ ಪೂಜೆ ಹಾಪುಂಡು ಪ್ರತಿ 2ನೇ ಶನಿವಾರ ಬೊಕ್ಕ ಸಂಕಷ್ಟಿ ದಾನಿ ಗಣಹೋಮ ಬೊಕ್ಕ ರಾತ್ರಿ ಅಪ್ಪದ ಪೂಜೆ ಮಾತ ಆವರಂಡು ಬೊಕ್ಕ ಸಂಕ್ರಾಂತಿ ದಾನಿ ಸತ್ಯನಾರಾಯಣ ಪೂಜೆ ಬೊಕ್ಕ ಉಣ್ಣಮೆ ದಾನಿ ದುರ್ಗಾ ನಮಸ್ಕಾರ ಅಂಚ ಐನು ಸೇವೆನೆ 100 ರೂಪಾಯಿ ಲೆಕ್ಕ ಎಂಪಿಂದು ಮಂತದ ಅಂಚ ಆ ಪಂಚ ಸೇವೆಡೆ ಮಾತೆರೆಲ್ಲ ಒಟ್ಟು ಸೇರ್ಸ ಒಂದು ದೇವಸ್ಥಾನ ನಡ್ಬಿಡ ಒಂದು ಕೋಂದುಲ್ಲೇರು ಅಧ್ಯಕ್ಷರು ಮಾತ ಸೇವೆ ಅಂಚ ಮಾತೆಲ್ಲ ಮತ್ತ ಮನಸ್ಸು ಮಂತಾರೆ ಅವು ನಿಜವಾದ ಪೊರ್ಲುಡೆ ದೇವ್ರನ್ನ ಬೇಲೆಲ್ಲೂ ಪೊರ್ಲುಡೆ ಹಾಪುಂಡು ಆತನೆಲ್ಲ ಸಹಕಾರ ಬೋಡೆ
ನಮ್ಮ ಎಂಚ ಗೌರ್ಮೆಂಟ್ ಟ್ಯಾಕ್ಸ್ ಕಟ್ಟೋರು ಅಂಚೆ ದೇವಸ್ಥಾನಗಳ ಗಮದ ಅದನ್ನೆಲ್ಲ ಕೊಂಡು ಮಾತ್ರ ದೇವಸ್ಥಾನ ಒಂದು ಪೋಕೊಂಡು ಮುಂದುವರಿತು ಒಂದು ಪೋಕೊಂಡು ಐತ ಕಾರ್ಯಗಳು ಮಾತ್ರ ಆವೋಡು ಅಂಚಾದ ಭಗವದ್ ಭಕ್ತರಡ ನಿತ್ಯ ನಿರಂತರವಾದ ದೇವರನ ಸೇವೆಗೆ ಅನುಕೂಲ ಮಂತು ಕೊರ್ಲಿ ದೇವರನ ಆಶೀರ್ವಾದ ದೆತೊನ್ಲಿ ದೇವರು ಖಂಡಿತವಾದ ಕೈ ಬಿಡಾಯರು ನಮ್ಮನ್ನು ಮಾತಾ ಎಡ್ಡೆ ಮನಪುವೇರು ಬಂದು ಈ ಕೂಲಕ ಏನೊಂದು ಎನ್ನ ಪುದಾರು ಲಕ್ಷ್ಮಣ್ ದೇವಾಡಿಗ ಪಂಡ ಯಾನು ಎನ್ನ ಕಾರ್ಪೆಂಟರ್ ಕೆಲಸ ಮಾಡ್ತಂದಿತ್ತೆ ಅಂಚ ಆ ಸಂಸ್ಥೆಯಲ್ಲಿ ಇದ್ದಾನೆ ನಾನು ಅಣ್ಣ ಮೇರೆ ಭಟ್ರು ಬರ್ತದೆ ನಾನು ಲೆಗ್ತೇರು ಬರ್ತದೆ ಅಧ್ಯಕ್ಷ ಅವಡು ನೀ ಯಾಣ ಅಪ್ಪಜೇ ಬಂಡೆ ಬಕ್ಕ ಲಾಸ್ಟ್ ರತ್ನ ಮಾತಾಡ ಹೊತ್ತಾಗು ಸರಿ ಇದು ಬಕ್ಕ ಎನ್ನ ಅಧ್ಯಕ್ಷ ಮಲ್ತಿ ಬಕ್ಕ ಯಾನು ದುಂಪೆರ ತುತ್ತಿಜು ವೈಕ್ಲ ಎಂಚಿನ ಆವಡು ವಾದಿಸುದ್ದ ಅಂಚ ಮಾತೇರ್ನ ಉಡ್ದಾತ್ಮ ಸಹಕಾರ ಇತ್ತಲ್ಲಿ ಮಕ್ಕಳ ಏನ್ಪಲ್ಲ ಬಟನಕ್ಲ ಸಹಕಾರ ಇತ್ತು ಎಂಕ್ಲ ಕಮಿಟಿ ದಟ್ಮ ಮಾತ್ರ ಸಹಕಾರರು ಪೂರ 2014 ರಿಸರ್ವ್ ಆಧಾರ ಆಯ್ತು ಬಕ್ಕ ಪ್ರತಿ ವರ್ಷ ಜಾತ್ರೆ ಕೋಲಾಪುರ ಒಂದೆರಡು ಆಯ್ತು ಈ ಸತಿ ಕುದಾರ ಒಂದು ದೈವಳಿಗೆ ಒಂಜಿ ಸ್ನಾನ ಹೊಡ್ಕೊಂತಿನ ಉದ್ದೇಶ ಸ್ನಾನ ಒಂಜಿ ಕಟ್ಟಿತ್ತ ಅವು ಪಡ್ಡ ದುಂಬು ಕಲ್ಲುಟ್ಟಿ ಪಂಜುಳಿ ಕುಳಿಗ ಅಂದಿತ್ತು ಆಯ್ತು ಬಕ್ಕ ಅದ ನಾವು ಪ್ರತ್ಯೇಕ ಕೂಡ ದಿನಾಗ ದೇವಳು ಜಾಗದ ರಕ್ತೇಶ್ವರಿ ಬಕ್ಕ ಸಿದ್ಧಿ ಕಲ್ಲುಟ್ಟಿ ಪನಿಪಿನ ನಂಬುಡೆ ನಂಬು ಜನಕ್ಲಿ ಹೋಪ ಅದೇ ತಡೆ ಬರ್ ಅಂಚ ಅವೇನು ಪೂರ ಪ್ರಾರ್ಥನೆ ಮಾಡ್ತದೆ ಸ್ಟಾರ್ಟ್ ಮಾಡ್ತಾ ಅದು ಮಾರ್ಚ್ 19 ಪೂರ ಎಂತ ಪೂರ ಜೀರ್ಣೋದ್ಧಾರ ಕೆಲಸ ಮಾಡ್ತು ಪೂರ ಮಲ್ತುಳ್ಳ ಸಾಧಾರಣ ಒಂದು 22 ಲಕ್ಷದ ಎಸ್ಟಿಮೇಟೆಡ್ ಅವು ಪೂರ ಅಲ್ಪ ಮಾತೇರ್ನ ಊರ್ದಾಕನ ಮಾತಾ ಸಾಕೊಳ್ಳೋಡು ತಿಳ್ದು ಪೂರ ಅಲ್ಲ ಎಂಚರಿ ದೇವಸ್ಥಾನಗಳು ಎತ್ತ ಜನಗಳು ಹೊಸ ಜನಗಳು ಬರ್ತದೆ ಗೊತ್ತ ಜನಗಳು ಅಂದ ಪಣ ಕೇಳಂದು ಬರ್ತೇವೆ ಒಂಜಿ ದುಂಬುದ ಫ್ಯಾಮಿಲಿ ನಾಮೋದ್ರ ಸೆಣೆ ಬರ್ಪಿದ ಅಕ್ಲ ಪುಟುಮನೆ ಎತ್ತ ಬರ್ಪುಂಡು ಅಕ್ಲೆ ಮನೆ ರಕ್ತೇಶ್ವರನ ಗುಡಿಗೆ 4 ಲಕ್ಷ ಅಕ್ಲು ಅಕ್ಲ ಕುಟುಂಬ ಸೇರ್ದು ಕೊಡ್ತೇವೆ ಅಲ್ಲ ಅಕ್ಳು ಹೋಲ್ತಾ ಅಕ್ಲೆ ನೆಟ್ಟು ಕನ್ನಡ ಬರ್ತದೆ ಬೈದಿನಾರ ನಿಜವಾದ ಅಕ್ಲೆ ದುಂಬುದ ಮುಲ್ಪ ಇದಿತ್ತು ದುಂಬ ಅಕ್ಲ ಅದು ಅಕ್ಲೆಗಳ ಒಂದು ಬರ್ತು ಪಣ ಮೂಲ ದೇವಸ್ಥಾನದ್ದು ಎಂದಿತ್ತು ನಕ್ಲಿ ಅಂಚೆ ಅಕ್ಲು ಬರೋದಿಲ್ಲ ಬೇತೆ ಅಕ್ಲು ಪೂರ ಬರೋದಿಲ್ಲ ಅಂಚೆ ದೇವ್ರದೇಟು ಮಸ್ತ್ ದುಂಬುಡ್ದು ಬಾರಿ ಬೆಳಗೊಂದು ದೇವಸ್ಥಾನ ಪೂರ ಶ್ರೀ ಗುರುಭ್ಯೋನ್ಮ ಮಹಾಗಣಪತಿ ಎನ್ಮ ಶ್ರೀ ದುರ್ಗಾ ಪರಮೇಶ್ವರಿ ಎನ್ಮ ಈ ಕ್ಷೇತ್ರದ ಸರ್ವ ವಿಘ್ನ ನಿವಾರಕ ಇಚ್ಚಿಕಿ ಆ ಮಹಾಗಣಪತಿ ದೇವರನ್ನೇ ಪ್ರಾರ್ಥನೆವಂತನ್ನು ಅಂಚನೆ ಈ ಕ್ಷೇತ್ರಡು ಮೆರುವಂದಿಕ್ಕಿನ ಸಂಪತ್ತಿಗೆ ಒಡೆಯ ಎಂಚಿಟ್ಟಿ ಆ ವೆಂಕಟರಮಣ ದೇವರನ್ನೇ ಸ್ಮರಣೆ ಮಲ್ತೊಂದು ಅಂಚನೆ ಈ ಮಂದಾರ ಪೂತ ಕಮ್ಮನ ಪಸರಿಸಾಲಂಚಿನ ಅಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ತರೆತಗ್ಗ ಒಂದು ಇಂಥ ದಿನೊಟ್ಟು ನಮ್ಮ ಈ ಸನ್ನಿಧಿತ ಕೊಂಚ ಕಿರುಪರಿಚಯ ಮಲ್ತೊಂದು ಈ ಸನ್ನಿಧಿ ಸಾಧಾರಣ ಒಂಜಿ 100 ವರ್ಷದ ಇತಿಹಾಸನ ದೀವೊಂದಿತ್ತಿನಂಚಿನ ಜಾಗೆಲಿ ಮೂಲು ಆ ಶಿವಾಜಿನ ಕಾಲಡು ಕೆಲವೊಂಜಿ ಕರಾಡ ಮನೆತನದ ಬ್ರಾಹ್ಮಣರು ಅವಲಿತ್ತಿನಂಚಿನ ತುಳಜಾಪುರದ ತುಳಜಾ ಭವಾನಿನ ಶಕ್ತಿನೇ ತಾರಾಯಿಡ ಆವಾಹನೆ ಮತ್ತೊಂದು ಈ ಸನ್ನಿಧಿಗೆ ಕಂತದೆ ಮೂಲು ಪ್ರಾಣ ಪ್ರತಿಷ್ಠೆಯನ್ನು ಕೊಡ್ದು ಆರಾಧನೆ ಮಲ್ತೊಂಬತ್ತಿನಂಚಿನ 100 ವರ್ಷದ ಇತಿಹಾಸ ಇಕ್ಮಿನಂಚಿನ ಈ ಜಾಗೆ ಒಂದು ಅವೇ ರೀತಿಯಾದ ಅಕುಲು 300 ವರ್ಷ ಮುಟ ನಡ ಆರಾಧನೆ ಪೂಜೆನ ಮಲ್ಸದೆ ತದನಂತರಡು ಹವ್ಯಕ ಬ್ರಾಹ್ಮಿನ್ಸ್ ಅಕುಲು ನೆಡಬತ್ತದೆ 300 ವರ್ಷ ಅಕಲ್ನ ಒಂಜಿ ಕಾಲಘಟ್ಟಡು ದೇವರನ್ನ ಆರಾಧನೆ ಮಕ್ಕರು ಅತನಗ ಎಡೆ ಪಂಚಾಯತನ ಪೂಜಾ ಪದ್ಧತಿ ಪನ್ಪಿನಂಚಿನ ಐನ ದೇವರನ್ನು ಆರಾಧನೆ ಮಕ್ಕುನಂಚಿನ ಪದ್ಧತಿ ಬತ್ತು ಆ ಐನ ದೇವರು ಒಂದಿಕೆ ನಗ ಪ್ರಧಾನವಾಯಿನಂಚಿನ ದುರ್ಗಾ ಪರಮೇಶ್ವರಿ ಅಂಚನೆ ರುದ್ರದೇವರೇ ಅದೇ ರೀತಿ ಆಕೆ ಸೂರ್ಯನಾರಾಯಣ ದೇವರೇ ಅಂಚನೆ ಸ್ಕಂದ ದೇವರು ಗಣಪತಿ ಇಂಚ ಆ ಐನ ದೇವರನ್ನು ಆರಾಧನೆ ಮಂತೊಂಬತ್ತೇರಿ ಅಂಚನೆ ಅಕಲು 300 ವರ್ಷ ಮುಟ ಆರಾಧನೆ ಮಲ್ತದೆ ಕರಾಡ ಬ್ರಾಹ್ಮಣ್ಯರು 300 ವರ್ಷ ಹವ್ಯಕ ಬ್ರಾಹ್ಮಣ್ಯರು 300 ವರ್ಷ ಇಂಚ 100 ವರ್ಷ ಗತಾಪನು ಅವೇ ರೀತಿಯಾದ ತದನಂತರಡು ನಡೆ ಶಿವಳ್ಳಿ ಬ್ರಾಹ್ಮಣ ಮನೆತನದ ಭಟನಾಕು ಬರ್ತದೆ ನಡೆ ಒಂಜಿ ಆರಾಧನೆ ಮಲ್ಪೇರು ಆ ಕಾಲಗೂ ವೆಂಕಟರಮಣ ದೇವರನ ಆರಾಧನೆ ಪ್ರಾರಂಭ ಆಪುಂಡು ಅಂಚ ಆ ಐನ ದೇವರನೊಟ್ಟಿಗೂ ಆಜಿ ದೇವರನ ನಡೆ ಆರಾಧನೆ ಶುರುವಾದ ಈ ಸನ್ನಿಧಿ
ಬಹಳ ವಿಶೇಷವಾಯಿನಂಚಿನ ಸಾನ್ನಿಧ್ಯ ಇಪ್ಪುನಂಚಿನ ಜಾಗೆ ಪುರಾತನ ಕಾಲದ್ದು. ಈ ಜಾಗೆಡ್ ಏರು ಪೂರ ತಂಕಲ ಕಷ್ಟೊಲೆನ್ ಪನೊಂದು ದೇವರೆಡ ಅರಿಕೆ ಬಲ್ತೊಂದು ಪ್ರಾರ್ಥನೆ ಮಂತೊಂದು ಪೊಪೆರ ಆಕಲ್ನ ಕಷ್ಟೊಲು ಪೂರ ನಿವಾರಣೆ ಆದ ಆಕಲ ಇಷ್ಟಾರ್ಥ ಪ್ರಾಪ್ತಿ ಆಪುನು ಪನ್ಪಿನಂಚಿನ ಐತಿಹ್ಯ ನೆಟೆ ಉಂಡು. ಅವೇ ರೀತಿಯಾದ ಅಂಚನೆ ಬತ್ತಿನಾಕಲು ತಾರ್ಚನೆ ಮಲ್ತೊಂದು ನೆಟೆ ರಂಗಪೂಜೆ ಸೇವೆ ಅಂಚನೆ ಶಾಶ್ವತ ಪೂಜೆ ಸೇವೆಲೆಯನ್ನು ಕೂಡ ಕುರ್ದು ತಂಕಲ್ಲ ಒಂಜಿ ಭಕ್ತಿನ ದೇವರಿಗೆ ಅರ್ಪಣೆ ಮಲ್ತೊಂದುಲ್ಲೇರು. ಅಂಚಿನ ಈ ಸಾನ್ನಿಧ್ಯವು ಮಾತ ಭಕ್ತೆರ್ಲ ಬತದು ತಂಕಲ್ಲ ಆ ಕಷ್ಟಲೇನು ಪನೊಂದು ಭಕ್ತಿದ ಸೇವೆನ ಈ ಸನ್ನಿಧಿಗೆ ಅರ್ಪಣೆ ಮಲ್ತೊಂದುಲ್ಲೇರು ಕನ್ಕಿನಂಚ ಪಾತೆ. नक्षत्राणि वापायतनम् आयतनवान् भवति यो नक्षत्राणामायतनं वेद आयतनवान् भवति आपो वै नक्षत्राणामायतनम् आयतनवान् भवति य एवं वेद आयतनवान् भवति पर्जन्यो वा अपामायतनम् आयतनवान् भवति य पर्जन्यस्यायतनं वेद आयतनवाजन्यस्यायतनम् आयतनवान् भवति य एवं वेद योपामायतनं वेद आयतनवान् भवति संवत्सरो वा अपामायतनं वेद योत्तमावं प्रतिष्ठितां वेद प्रत्येव तिष्ठति राजाधिराजाय प्रसय्यसायिने नमो ब्रह्मै देवाय धीमहि तन्नो रुद्रः प्रचोदयात् एकदन्ताय विद्महे वक्रतुण्डाय धीमहि तन्नो दन्तिः प्रचोदयात् नारायणाय विद्महे वासुदेवाय धीमहि तन्नो विष्णुः प्रचोदयात् महादेव्यै च विद्महे विष्णुपत्न्यै च धीमहि तन्नो